ಸಾವಿಯ ಓಡೆ ಬರ್ಲತಿ ಕೊರೋನಾದ ಅದು ಸಾವು. ಹಾ ಉಂಡು ಸಚಿನ್ ಅಲ್ಲಿ. ಹಾ ಸಚಿನ್ ಬುಕ ದಾದಾ ಮಾರ ಭಯಂಕರ ಲವ್ತ ಮತ್ತು ಸ್ಟೇಟಸ್ ಆಡುವ ದಾನ ಇಸೆ ಲವ್ ಮುನಿಂದ ಅಂಚಂಡ ಲವ್ತ ಸ್ಟೇಟಸ್ ಬಂದ ಲವ್ ಉಂಡು ಲೆಕ್ಕನ. ಈ ಮುರಂದುಕ ಕೊರೋನಾದ ಸ್ಟೇಟಸ್ ಮಾಡುದಿಲ್ಲ ಅಪ್ಪ, ನಿಂಗೆ ಕೊರೋನಾ ಉಂಡಾ? ಸಚಿನ್ ಮಾಣಿ ಪನ್ಲೆ. ಮಾಣಿ. ಸರ್. ಈರ್ನೊಂಜಿ ವಿಡಿಯೋ ಪ್ಲೇ ಮಲ್ತ ಎಂಕುಲು. ಅಂದೊಂದು ಅಂದೊಂದು ಖುಷಿ ಅಂತಾರೆ. ಎಂಕಲೊಂಜಿ ಸಮಸ್ಯೆ ಇತ್ತಂಡೆ ನಮ್ಮ ವಾಸಪ್ಪನೆಲ್ಲ. ಆ ವಾಸನ್ನಡ ಆರ್ನಲ ಒಂಜಿ ಸಮಸ್ಯೆ ಉಂಟು ಆರ್ನ ಎಕಡೆ ಬಾರಿ ಶೋಕ. ಖಂಡಿತ, ಕೊರೋನಾ. ಖಂಡಿತ, ಖಂಡಿತ. ನಿಕ್ಕು ಕೊರೋನಾ ಇತ್ತು ಸ್ಟೇಟಸ್ ಪಾಡು ಅವು ಅಂದ್ ವಿಡಿಯೋ ಪ್ಲೇ ಮಲ್ತಿತ್ತೆ ಹಾ ಹಾ. ಅವು ಬಾರಿ ಬಾರಿ ಶೋಕ್ ಮಾಡ್ತಿದ್ದಾರೆ ಇತ್ತ ಆರ್ನ ಒಂಜಿ ಸಮಸ್ಯೆ ಉಂಡಿಗೆ. ಸರಿ ಸರಿ ಸರಿ. ಪನ್ಲೆ ಪನ್ಲೆ, ವಾಸ್ತು ವಾಸನ್ ಉಲ್ಲೇರು. ಹಲೋ. ಅಲ್ಲೇ. ಹಾ ಎಂಕಲ್ನ ಇಲ್ಲದ ಪೂರ ಈರೊಂಚೂರು ಜೋರು ಪಾತ್ರ. ಹಲೋ ಹಲೋ, ಆರ್ ಜೋಡು ಪಾತಿರೋಡು ಆರ್ ಪಾತಿರೋಡು. ಆರ್ ಆರ್ ಅಂದ್ ಅಂದ್ ಆರ್. ಕೇನ್ ಕೇಂಡು ಬಲ್ಲೆ. ಜೋರು ಪಾತ್ರ ಸಚಿನ್. ವಾಸ್ತು ಪ್ರಕರಣ ಮಲ್ತಿದ್ದೆ. ಹಾ. ಅಂಡ ಬೆಂದೂರದ ನೀರು ಹೋಗುದು ಹೌದಾನೆ? ಒಂಜಿ ಕೇಂದ್ರ ಇತ್ತು ನೋಡ. ಬೆಂದಿರ್ತ ನೀರು ಬೋಬುಜ? ಬೆಂದೂರದ ನೀರು ಹೋಗುದಿ. ಬೆಂದಿರ್ದ ಪಿದಾಯ್ ಪೋಪುಜ? ಬೆಂದೂರದ ನೀರು ಹೋಗುದಿ. ಬೆಂದಿರ್ದಾನೆ ನೀರ್ ಪೋಪುಜಿ. ಅಂದ್ ಬೆಂದಿರ್ ಹಿಡ್ದ. ಬೆಂದಿರದ ಬೆಂದಿರದ ನೀರು ಹೋಗುದಿ. ಬೆಂದಿರ್ತ ನೀರು ಪೋಪುಜಿ, ಮೀನ ನೀರು ಪೋಪುಜ ಅತೆ ಪಿದಾಯಿ. ಮೀನ ನೀರು. ಅಂದ್ ಅಂದ್. ಅತೆ ನಿಕ್ಕು ಗಲೀಜಾಪುಂಡು. ಪಿದಾಯ ಮೀಲೆ. ಹಾ, ಅಲ್ಲೇ ಅವು ಒಂದೊಂದು ಎಡ್ಡ ಪರಿಹಾರ ಇದೆ ಸಚ್ಚದಾರೆ. ಇವ್ರು ಬೆಂದಿರ್ ತುಲಾಯಿ ಮೀ ವಚ್ಚಿ. ಪಿದಾಯ ಮೀಲೆ. ಪಿದಾಯ ಮೀಲೆ. ಪಿದಾಯ ಮೀಲೆ. ಇದರಿಂದ ಎಂಚ ಬೊಕ್ಕ ಅವ್ ಅವ್ ಅವು ದಯ ಪಂಡಿ ಮಂಡ ಅವು ಅವು ವಿಷಯ ಮಾನವರಿದ್ದ ವಿಷಯ ಅತ್ತು ಪಂಡಿ ನಾನು. ಬೊಕ ಪಿದಾಯ ಮೀಲೆ ದಯ ಪಂಡಿನಿ ಇತ್ತ ನೀರು ಪಿದೆ ಪೋಪುಜಿ ಪಂಡ ನಮ್ಮ ಪಿದಾಯ ಮೀಯೋಡು. ಹಾ, ಹಾ. ಕೋಪಿಲ ಕೈಕ್ ವ್ಯವಸ್ಥೆ ಮನ್ಪೋಡು ಐಟದಲ್ಲಿ ದೋಸೆ ಅತ್ತತ್ತ. ಅವು ದೋಸೆ. ಅವು ಪೈಪ್ ಅದನ್ನ ಬ್ಲಾಕ್ ಅದು. ಇರ್ನ ಪೈಪ್ ದಾದಂಡ ಬ್ಲಾಕ್ ಅದ ಓಲ ಎಲಿ ಕತ್ತೆರ್ದುಪ್ಪು ಮಣ್ಣು ಕಂತ ಪಾಡ್ದುಪ್ಪು. ಅಂದು ಆತೆ ಅವೇ. ನೀವಲ್ಲಿ ಎಂಕ್ಲಾಗಿ ಸಮಸ್ಯೆ ಇಜ್ಜಿ. ಹಾ. ಹಾ. ಅಲ್ಲ, ತೂಪುನಕ್ಲೆ ಸಮಸ್ಯೆ ಅಂಡ. ತೂಪುನಕ್ಲೆ ಆತೆ. ತೂಪುನಕ್ಲೆ ಸಮಸ್ಯೆ ಅಂಡ ಅಕುಲ್ಲ ಬತ್ತ ಮೀವಾಡು. ತೂಪುನಕ್ಲೆ ದಾದ ಸಮಸ್ಯೆಪ್ಪ? ತೂಪುನಕ್ಲು ಒಂಜಿ ವಿಡಿಯೋ ಅಂತ ಎಲ್ಲ ಕಡಪುರು ರಾತಿ ಅಕ್ಕ ಸಮಸ್ಯೆ ಪರಿಹಾರ ಅಂಡು. ಅಂದ್ರೆ ಹಾ. ಅಂಚನೆ ಮೀಪ. ಹಾ ಅತ್ತೆ, ಏನ್ ಪಂಡೆ ಅಂದು ಒಟ್ಟಾರೆ ಮೀ వచ్చిನ ಅವು ಅಡ್ಡ ಕಡು ಮೀಲೆ. ಒಂಜಿ ನಾಲ್ ಮೂಲೆ ತಟ್ಟಿ ಕಟ್ಲೆ. ಹಲೋ. ಅಲ್ಲೇ. ಆಯ್ತು, ಕೂಡ ಒಂಜಿ ಬಿಸ್ನೆಸ್ ಒಂಜಿ ಸಮಸ್ಯೆ ಉಂಟು. ವಾ ಮಾತೇರ್ನಲ್ಲ ಒಂದುವೆ. ಇರು ಧರ್ಮಗಾಪುಣ ಪಂಡದ ರಡ್ ರಡ್ ಸಮಸ್ಯೆ ಏನೊಂದು ಉಲ್ಲಾರು. ಅತ್ತ ಸರ್ ಅಂದೊಂಜಿ. ಪಲ್ಲೆ ಪಲ್ಲೆ ತೊಂದರೆ ಕೇಳ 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 ತೊಂದರೆ. ತೊಂದರೆ, ಜೀರೆಕ್ಲಿಗೆ ವಿಡಿಯೋ ಕಡಪುಡ್ದು ತೆಲಿಪಾಯ್ನಾರು ಇರಗೊಂಜಿ ಆಪುಜಿ ಬಂದ್ರೆ ಆಪುಜಿ. ಹಾ ದಾದಣ್ಣ. ಈ second floor garage bar ಎಂಚ ಇಲ್ಲ. Second floor garage ಪಾಡ್ನ ಇಂಚಾನ್. Second floor garage. ಅಂದು. ಶೇ ಒಂದು ಬಂಗಾಂಡತ್ತೆ ಸೆಕೆಂಡ್ ಫ್ಲೋರ್ ಇರು ಗ್ಯಾರೇಜ್ ಪಾಡ್ನಲ್ಲ ಎತ್ತ ಒಂಜಿ ಸಾಮಾಜಿಕವಾದ ತೂಪುನಂಡ ಬೈಕ್ ಓ ಗ್ಯಾರೇಜ್ ಪಾಡ್ನಲ್ಲ ಗಾಡಿ ನಿಂಚಕೊಂಡು ಇತ್ತು. ತಗ ಇಪ್ಪ ನೀರೊಂಜಿ ಸಮಸ್ಯೆ ಪರಿಹಾರ ಮಾಡೋದು ಉಂಟು. ಅವು building second flora? Lift ಉಂಡ, ಲಿಫ್ಟ್ ಉಂಡ. ಈರು ಬಿಲ್ಡಿಂಗ್ ಉಲ್ಟಾ ಅನ್ಪ್ಲೆ ಅಪ್ಪಗ ಗ್ರೌಂಡ್ ಫ್ಲೋರ್ ಬರ್ಪು. ಎಂಚ ಆಗುಲ? ಅಂಚ. ಅಂಚ ಮಲ್ಪ್ಲೆ. ಅವೇ ಅವು ಅಂಚ. ಎಡ್ಡೆ ಐಡಿಯಾ. ಅಕಲೆಡ ಮಾತ್ರ ತಿರ್ತದ ಅಂಗಡಿ ತಗಲೆಡ ಸುರುವೆ ಪನೋಡು ಪಾಪ ಅಕುಲು ರಡಿ ಪೂಜೆರು ಉಲ್ಟಾ ಮುನ್ನ ತಿರುಗು ಪಲ್ಟಿ ಅನ ಪಡ್ಚಾವು. ಅವೇ ಅಂದ ದಾಲೆ ಜೈಕ್ ಒಂದು ಬಿಲ್ಡಿಂಗ್ ನೇ ಉಲ್ಟಾ ಅನ್ಪುಲೆ. Building second ಉಲ್ಟಾ ಫ್ಲೋರ್ ಗ್ರೌಂಡ್ ಮಲ್ಪುನ. ಬರ್ಪು. ಆತೆ ಆತೆ ಅವೇ ಎಲ್ಲಿಯ ವಿಷಯವು ದಾಲೆ ಸಿಲ್ಲಿ ವಿಷಯವು. Thank you thank you Sachin. ತೂಲೆ. ಬಾರಿ ಖುಷಿ ಅಂಡ್ ಆರ್ಡ ಪಾತೆರ್ದು ಬಾರಿ ಪೊರ್ಲುದ ವಿಡಿಯೋಲ ಕಡಬಿಡ್ತಾರೆ. ಅಂದ ಬಂದ. ಅರೆಗೆ ಸೋಲ್ಮೇಲೆ ಸಂದಾಯ್ತು. ಪಾಪ ಅರ್ನ ಆತ ಕುಸಲ್ ಮನ್ಪುನರೆಗ್ ಅರೆ ಒಂಜಿ ಸಮಸ್ಯೆ ತುಲೆ ಪಾಪ. ಅಂದ ಅಂದ. ಆ ಸೆಕೆಂಡ್ ಫ್ಲೋರ್ ಒಂಜಿ ಗ್ಯಾರೇಜ್ ಮನ್ಪುನು. ಅಂದ್. ಪಾಪ ತಿರ್ ಜಾಗಿಜ್ಜಿ. ಹಾ. ಹಂಗೆ ನಮ್ಮಂಜಿ ಅಡೇನಿ. ಅಡೇನೆ ಒಂಜಿ ಪರಿಹಾರ. ದೋಸೆ ಬಲ್ಟಿ ಲಕ.